ಸುಮಾರು ದಿನ ಲಾಗ್ ಕಂಟಿನ್ಯೂಸ್ ಪಾಡ್ರೆ ಒಂದಿಜ್ಜಿ ವಿಷಯದಾದೊಂದು ಪನ್ನಾಗ ಮನೆಂಡಾನಂಜಿ ನೂದಿರೆಕ್ಲ ಜಂಕ್ಷನ್ ಇಚ್ಚಿ. ಏನಪ್ಪ? ತೋಟ ಒಗ್ಗುನ ಇಂಚಲ ಕಾಣಲಿ ಕೇನೋಡು. ಜಂಕ್ಷನ್. ಇರು ತೋಟಕ್ಕೆ ಹೋಗ್ರೆ ನಾವು ಕೋಲಿ ಯಬ್ಬಾ, ಭಯಂಕರ ಮಾರ, ಭಯಂಕರ ಮಾರ. Hi, welcome back to B K Krishan YouTube channel. ಮಾತ್ರೆಗಳ ನಮಸ್ಕಾರ, ಮಾತೆರ್ಲ ಎಂಚೊಲ್ಲರು? ಗುಡ್ ಮಾರ್ನಿಂಗ್. ಇನಿ ಎನ್ನ ಅಜ್ಜೆರ್, ಒಂಜಿ ಅಜ್ಜಿಲಡಿತ್ತಿರ ಎನ್ನ ಅಜ್ಜೆರ್. ಎನ್ನ ಅಜ್ಜೆರ್ ತೀರ್ದು ಒಂಜಿ ವರ್ಷ ಆಂಡ್. ಅಂಚ ಅರ್ನ ಒಂಜಿ ಪುಣ್ಯಸ್ಮರಣೆ ಪನ್ಪೆರ್. ಒಂಜಿ ವರ್ಷ ಆದಾನಗ ಒಂಜಿ ಅರೆನ ಒಂಜಿ ಪ್ರಾರ್ಥನೆ ಮಲ್ತ್ ಅರೆಗ್ ಒಂಜಿ ದಾದಾನ್ಲ ಒಂಜಿ ನಮ ಫುಡ್ಡು ಎಂಚಿನ ಮಂತ್ ಅರೆನ ಪ್ರಾರ್ಥನೆ ಮಲ್ಪುನ ಅಂಚಿನ ದಿನ. ಅಂಚ ಇತ್ತೆ ಇನಿ ಪೋವೊಂದುಲ್ಲ. ಅಂಚ ಪೂರ ತಿರ್ತ್ ರೆಡಿ ಆದುಲ್ಲೆರ್ ಫ್ಯಾಮಿಲೀಸ್. ಅಂಚ ಇತ್ತೆ ಪೋಪಿನಿ ಅಜ್ಜಿ ಇಲ್ಲಡೆ. ಅಜ್ಜಿ ಇಲ್ಲಡೆ ಲಾಸ್ಟ್ ಟೈಮ್ ಒಂಜಿ ಫಸ್ಟ್ ಲಾಗ್ ಏನು ಆಲ್ಮೋಸ್ಟ್ ಪಾಡ್ದಿತ್ತೆ, ಅಜ್ಜಿರೇನ ತೋಚದಿತ್ತೆ. ಆ ಲಾಗ್ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ಅಂಚನೆ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಕೂಡ ಪೋವೊಂದುಪ್ಪು ನಡೆಗ್ ಪೋಯಿ ಅಲ್ಪ ಏರ್ ಮಾತ ದಿಕ್ಕು ನಂಗೆ ತೂಕ ಪಿದಾಡಗ. ಮೂಲು ನಮ್ಮ ಚೈತು ಉಲ್ಲಲ್ಲ, ಚೈತು ಚೈತು ಮಾತ್ರ ಬರ್ಪುಜಲಿ. ನೀ ಬಾಕಲು ಕೀ ಒಂದು ಮೂಲೆ ಇರ್ಲಿಜ್ಜಿರ. ಚೈತು ಬರ್ಪುಜಲ್, ಚೈತು ಪಾಪ ಬರ್ಪುಜಲ್. ಚೈತು ಅದು ಚೈತು ಚೈತು ಇನಿ ಕೂಡ ಕೀ ಪಾಡೋನುಲ್ಲ. ಅಲ್ಲಿ ನನಗೆ ನೋಡ್ಚಿ ಇಲ್ಲಗದ ಇಲ್ಲಲ್ಲಿ ಏರ್ಲ ಇಜ್ಜಿರ. ಅಂಚ ಪಾಡ್ನೆ ಏರ್ಲ ಇಜ್ಜಿರ. ನಾನು ಪೊಗ್ಗೆರನೆ ಬರೋಡ್ಚಿ. Surrounding C C camera is surveillance is working. ಅದು ಚೈತ. ಅಂಚ ಐತೆ ಚೈತು ಕಾಲೇಜಿಗೆ ಪಾಪ ಪಾಲೆ ಕಾಲೇಜ್ ಪೋಪಿನಿ. ಚೈತು ಕಾಲೇಜ್ ಪೋಪಿನಿ. ಅಂಚ ಎಂಕ್ಲಿತ್ತ ಪಿದಾರ್ನಿ ಅಜ್ಜಿಲ್ಲಡಿ ಅಜ್ಜಿಲ್ಲಡಿ. ಅಂಚ ಮೂಲ ಅಮ್ಮಿ ಅತ್ತಿಗೆ ಎಲ್ಲೇರು? ಅಮ್ಮಿ ಅತ್ತಿಗೆ ರಜಾನೆ ನೀ ಅಮ್ಮಿ ಅತ್ತಿಗೆ ಬರ್ಬಿಜಿರಿ ನೀ. ಪೂರಿಕ್ ರೆಡಿ ಆತೆ ಪೂರಿಕ್. ಹಾಯ್. ಹಾಯ್ ಬಾಯ್ ಬನ್, ಹಾಯ್ ಬನ್, ಹಾಯ್ ಬನ್. ಬಾಯ್. ಹಾಯ್ ಬನ್, ಹಾಯ್ ಬನ್. ದೂರ ಬಾಯ್. ಹಾಯ್ ಬನ್. ಸುಂದರ ಕೊಲ್ಲೇರು ಮಲ ಅಣ್ಣೆಲ್ಲೆ. ಅಜ್ಜನಡೆ ಪೋಪುನಿ. ಒಪ್ಪಲ್ಲೇರು ಪೂರ ಸೇರ್ದು. ಅಜ್ಜಿಲ್ಲಡೆ. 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 ಪೈ. ನಾವು ಅಜ್ಜಿ ಮನೆಗೆ ಹೋಗಿ ಅಜ್ಜಿ ಮನೆಗೆ ಹೋಗುವ. ಓಕೆ ಅಂಕಲ್, ಇತ್ತೆ ಪಿದಾಡ್ನಿ ಅಪಗ ನಾನು ಸೀದಾ ಚೈತನು ಮೊರತನಡು ಬುರ್ದು ಬೊಕೋಡಿ ಹೊಸಂಗಡ್ಡೆ ಪೋಪನೆ ಅತ್ತು ನಾಟಕ ಬಿಡ್ನಾವ ನೀ ಕೋಡೆ ಕುಡ್ಲಗಾರನ ಬೇರೆ ಬಸ್ ಉಪ್ಪು ನಂಡ ಅಲ್ಪ ನಾಟಕ ಹೋರಿ. ಓಕೆ, ಅಪ್ಪಗ ಮಾಡ್ತಾನೆ ಬಿಡಪ್ಪ. ಚೈತುಗು ಕ್ಲಾಸ್ ಉಂಡು. ಅಂಚ ಅದು ನಮ್ಮ ಕ್ಲಾಸ್ಗೆ ಪೋಯಾರ ಇತ್ತ ಹಿಡ್ದವ ನಮಕ್ ಅಡೆ ಬರ್ರೆ ಅಪ್ಪಜಿ ಬೊಕ್ಕ ರಜೆಲ ಕೊರ್ಪುಜಿರು. ಅಂಚ ಗಡಿ ಗಡಿ ರಜೆ ಮಲ್ಪುಲೆ ಕಲಜ್ಜಿ ಅಂಚ ಇಡೋಡ್ನೆ ಲಾಗ್ ಅನ್ಸರಿ ಏಟು ಬಂಗಟಲ್ಲಿ ಅಂತ ಇಡೋಡ್ನೆ. ಸರಿ, ಓಕೆ, ಅಪ್ಪಗ ಸೀದಾ ನಮ್ಮ ಅಜ್ಜಿ ಲಡಿಪಿದ್ದಾರೆ. ಸುಮಾರು ದಿನ ಲಾಗ್ ಕಂಟಿನ್ಯೂಸ್ ಪಾಡ್ರೆ ಒಂದಿಜ್ಜಿ. ವಿಷಯದಾದೊಂದು ಪನ್ನಾಗ ಒಂಚೂರು ಬ್ಯುಸಿ ಇತ್ತೇನು, ಒಂಚೂರು ವರ್ಕ್ ಇತ್ತೇನು, ವರ್ಕ್ದ ಒಂಚೂರು ಬ್ಯುಸಿ ಇತ್ತೇನು. ಅಂಚ ನಾನು ಅಂತೆ ಇನಿ ಪಾಡುವೆ ಲಾಗ್ ಪಾಡುವೆ ಪಾಡುವೆ ನೇನೆ. ಬೊಕ್ಕ ತೂಕ ನಮ್ಮ ಪಿಲಿ ಸುಸಾನ್ ಮಾತ ಉಲ್ಲೇನ ಅಂದಲ್ಪ. ಪಿಲಿ ಸುಸಾನ್ ಮಾತ ಇತ್ತನ ಮರಲ ಕಟ್ಟೊಲಿ ಚೂರು ನಮಕ್. ಪಿಲಿ ಸುಸಾನ್ ಉಲ್ಲೇನ ಗೊತ್ತುಜ್ಜಿ. ಉಪ್ಪೊಡೆ ಹೆಚ್ಚಿನ ಅಂಶ ಉಪ್ಪೊಡೆ. ಬೊಕ್ಕ ತೂಕ ಎಂಚಾಪನ ಪೂರಿಕ್ ಬತ್ತೆ ಪೂರ್ವಿಕ್. ಬಾಯ್ ಬಾಯ್ ಮನ್ಪೆ. ಹಾಯ್ ಪೂರ್ವಿಕ್. ತೂಲಾಡಿ ತೂಡು. ಕುಡಂಜಾಯ್. ಕಾಟು ಕುಳ್ಳು. ಒರಾಲ ಹಾಯ್ ಎಡ್ಡೆ ಅದ ಪೂರ್ವಿಕ್. ఆయన ಕತೆ ನಿಕ್ಕತ್ತೆ. ದಾಯ್ದ ಕತೆ? ಆಗುಂಡದ ತಿತ್ತು ಪೋದು ಅಜ್ಜಿನ ನಡೆ ಪೋದು ಅವ್ರು ಬಾಯಿ ಮಂತು ಅಡ ಅಕ್ಲೆ ಗೇಟ್ ತಡೆ ಪೋದು ಸಾವಿನ ಅಕ್ಲೆ ಅಕ್ಲೆ ಬಾಯಿ ಮಂತು. ಆಯ್ತಮ್ಮ, ಇತ್ತನ ಊರಿಡಿ ಪೂರ ಬಂಡನ, ಊರಿಡಿ ಪೂರ ಬಂಡನ. ಇಲ್ಲ ಪೂಜೆ. ಇಡೀ ಊರಿಡಿ ಬಾಯ್ ಬಂಡನೆ. ಮನ್ಪುಲ ಎಂಗ್ಲು ಪಂಡ. ಎಂಗ್ಲು ಪೋಪಿನ. ಅಂಚಿನ. ಓಕೆ ಓಕೆ, ಪಿದಾಡಿನ ಪಗ ಪೋಯತಾ. ಏನಿದು ಯೋಚನೆ ಪೂರ್ವಿಕ್? ಬೊಕ ಕಲಿಪಂಡ ಒಂಜಿ ಶ್ರೇಷ್ಠವೈನ ಮರ್ದ್ ಪರ್ಜಿಲ್ನ ಮಲ್ಲೆಜ್ಜಿ ಕಲಿಪರಡು. ಆಟಿಗೆ ಪರ್ಪುಣೆ ಪಾಲದ ಕಷಾಯ, ಯಾಪಲ ಪರ್ಪುಣೆ ತಾರದ ಕಷಾಯ. ಅವ ಬಸ್ಸು. ಅಪ್ಪ ಬಸ್ ಪೋಯಿನೆ ನೆನಪದಿಲ್ಲ ಅವ್ರ ಮೈಯೆಲ್ಲ ಬರ್ತಾನೆ ಪೇಮೆಂಟ್ ಅತ್ತ ಪೂರ್ವಿಕ್ ಪೂರ್ವಿಕ್ ಒಂಜಿ ಪದ್ಯ ಬನ್ನು ಇಪ್ಪಿ ಗಟ್ಟಿ ಕೇನು ಜಂಕ್ ಏನು ಜಿ ಹ್ಞೂ ಸೌಂಡ್ ಜಾಸ್ತಿ ಅವಡು. ಅದು ಎಡ್ಡೆ ಗಟ್ಟಿ. ಗಟ್ಟಿ. ಎಂಚಿನ ಕೇನು ಜಿಮ್ಮೆ ಪೂರ್ವಿಕ್ ಪೂರ್ವಿಕ್ ಅಂಚ ಲೆಪ್ಪೊಡ್ಚಿ ಅವು ಬೇತೆ ಅಂತ ಉಚ್ಚನ್ ಲೆಪ್ಪು ಲೆಕ್ಕನೆ ಲೆಪ್ಪು ಪಂಡದು ಎತ್ತಿನ ಜನಕ್ಕಲು ತೋಪಿನ ಅಲ್ಲ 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 ಅಮ್ಮೇರ ಕಲಿಗೆ ಅಂತ ಯಬ್ಬಾ ಭಯಂಕರ ಮಾರ, ಭಯಂಕರ ಮಾರ. ಅಪಗ ಅಜ್ಜರೆ ಒಂಜಿ ಪ್ರೆಸ್ ಕಲಿಗೆ. ಅಜ್ಜರೆ ಒಂಜಿ ಪ್ರೆಸ್ ಕಲಿಗೆ. ಚೈತ್ರ ಪೋಪಿನಿ, ಚೈತ್ರ ಪೋಪಿನಿ. ಬಾಯ್ ಬಾಯ್ ಬಾಯ್. ಚೈತ್ರ ಕಾಲೇಜ್ ಪೋಪಿನಿ. ಎತ್ಯ ಎತ್ಯ ಅಜ್ಜಿಲ್ಲಡೆ ಎತ್ಯ ತುಲೆ ಒಂಜಿ ವೈಬ್ ತುಲೆ. ಓ ಸೂಪರ್, ಕಾಡ್ದ ನಡುಟು ಬೈಲೆ ಕಾಪ್ಜ ಬ್ಯೂಟಿಫುಲ್ ಆತನ ಇತ್ತೆ ಸೂಪರ್ ಆತನ. ತುಲ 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 ಸೊರಂಗ ಸೊರಂಗ ಮಾರ್ಗ. ಓ ಸೊರಂಗ ಮಾರ್ಗ ತುಲ. ಮಲರಾಯ ಬಂಟ ದೇವಸ್ಥಾನ, ಗಡುಪಾಡಿ ಸ್ಥಳ, ಶ್ರೀ ಮಲರಾಯ ಬಂಟ ದೇವಸ್ಥಾನ, ಮಂಜನಾಡಿ, ಪದೋಳಿಕಟ್ಟೆ. ಫುಲ್ಲು ಒಂದು ಬೈದನ್ ಎತ್ಯ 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 ಆಲ ಸ್ವಾಮಿ ಅಲ್ಪ. ಅಜ್ಜಿ ಲಡೆತ್ಯ, ದೊಡ್ಡ ನಗಲ ಎತ್ಯ. ನಿನ್ನ ನಿದ್ರೆ ಅಂಡ ಅಂದದ ಇನ್ನವನಿದ್ದಾನೆ ಸೆಕೆತ್ತನೆ. ಓಕೆ ಗಾಯ್ಸ್, ನಮ್ಮ ಇತ್ತೆ ಪದೋಳಿ ಕಟ್ಟಿಗೆ ಇತ್ಯ ಎಂಕಲ ಅಜ್ಜಿಲ್ಲಡಿ ನಮ್ಮ ಸೀದಾ ಅವರ ಉಲಾಯ್ ಪೋತುಕ ಸರ್ ಆತನ. ಓಕೆ ಸರ್. ಗುವೆಲು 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 ತುಲಂಜಿ ಪ್ರಕೃತಿದ ನಡುಟು ಇತ್ತಲೆಕೊಂಡು ನಮ್ಮ ಇತ್ತೆ ಇಲ್ಲಿ ಒಂಜಿ ಲುಕ್ ಆತನ ಫುಲ್ ಗ್ರೀನರಿ ಅದು. ಆಮೇಲೆ ದಾನೆ ಹಾಯ್ ಹಾಯ್ ದಾಳಿಂಬ ದಾಣಮೆ ಕುದರಿಂಚ ನಿನ್ನ ಕುದರಿಂಜ ದಾಂಡಿ ದಾನೆ. ಚೈತ್ರ is college. Hi ಪಿಲಿ ಸುಸಾನ್, ಪಿಲಿ ಸುಸಾನ್ ಅಲ್ಲೇ ಪಿಲಿ ಸುಸಾನ್ ಅಯ್ಯೋ ಬಾವಿತ್ತು ಬೇಲೆ ಅರೆ ಅವನು ನೀರ್ನ ಬುಚ್ಚೆ ನಮ್ಮನೇನಾ? ಓ ಮೈ ಗಾಡ್, ನಾಂಜಿಗಮ್ಮ ಹಾಂ ಚಿಕ್ಕಮ್ಮ ಬೈತಾರೆ. ಇಂದ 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 ಇಂದುವೇ ಆವಂದನೆ ಗೊಬ್ಬುನ ಇಂದು ನಾನ ಉಂತಿಜ ಸೀಕ್ ತೂಲೆ ಗೊಬ್ಬುನ ಸೀಕ್ ಜೋಕುಲು ಯಾಪದಿ ಗೊಬ್ಬುನೇ ಉಂತಾವು ಯಾಪ ತೂನಾಗಲ ಗೊಬ್ಬೋ ಅಂದೆಪ್ಪುಂಡು ಜೀವನ ಇಡೀ ಗೊಬ್ಬುನೇ ಅಂಡು. ನನ್ನ ಬೋದಾರ ಇಂಚ ನಾ ಬುದರಂಜಮ್ಮೆ ರಾಕ್ಯಾ ಅವ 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 ನೀ ಕೈ ಕೊರ್ಪನೆ ಕೈ ಕೊರು ಕೊರ್ಪುಂಡು ಎಲ್ಲ ಅವೆಲ್ಲ ಪಾತಿರ್ರಿ ದಾನಿ ನಾಯಿ ಏನು ಬುದರಂಜ ಆಯ್ತಾ ಜಿಮ್ಮಿ ಓ ಜಿಮ್ಮಿ போண்டு ಜಿಮ್ಮಿ ಅಂತ ಜಿಮ್ಮಿ ದಾನಿ ಜಿಮ್ಮಿ ಅಲ್ಲ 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 ವೈಪರ್ ವಾಡ್ನೆ ವೈಪರ್ ವಾಡ್ನೆ ಅಲ್ಲ ಜಿಮ್ಮಿ ಜಿಮ್ಮಿ ವೈಪರ್ ವಾಡಿ ಬಾರೋಡ್ಚಿ ಬಾರೋಡ್ಚಿ ಬಂದು ಕೂರಿ ఇక్కడ ಚಿಕ್ಕಮ್ಮನ ಅಡಿಗೆ ಒಂದು ಅಡಿಗೆ ಪಾಯಸನಾ? ಹಾಂ, ಪಾಯಸ. ಹೋಗಿ ಲೋಲ್ ಬರ್ಬುಜಲ್ಲ. ನಾಯಿದ ಸೋಕು ನಾವ ನಾಯ ಕುಚ್ಚನ ಗೊತ್ತು ಜಂಜಿ. ಓ ಲೋಲ್ ಬೈಜಲ್ಲ. ಅದು ಜೋಕು ಟ್ಯೂಷನ್ ಬರ್ಪ ಎಕ್ಸಾಮ್ ಅಂತ. ಹಾ. ಪತ್ತು ಪತ್ತನೇ ತುಂಬಿರ. ಓಲ್ ತೋಲ್ ಹೋಗಿ ಜಿಮ್ಮಿಗೆ ದಾನೆ ಬೇಜಾರು ಜಿಮ್ಮಿ ದಾನೆ ಜಿಮ್ಮಿ ಬೇಜಾರೇ. ಒಂದು ನಮ್ಮ ಇಲ್ಲು ದುಂಬು ಎಂಕಲ್ ಮೂಲೆ ಇತ್ತೀನಿ ಎಲ್ಲಿ ಒಪ್ಪನಾಗ ಎಂಕಲ್ನ ಬಾಲ್ಯ ಜೀವನ ಪೂರ ಮೂಲೆ ಆಯ್ನೆ ಎಂದು ಪನೋಲಿ ಎಲ್ಲಿ ಒಪ್ಪನಾಗ ಮುಲ್ತುರ್ದೇ ಶಾಲೆಗೆ ಮಾತ ಪೋಂದಿತ್ತೇನೆ ಎಂಕಲ್. ಮೂಲು ಮಾತ ಫುಲ್ಲು ಅಪಗ ದುಂಬು ಮಾತ ಗುಡ್ಡೆ ಇತ್ತನು ಫುಲ್ಲು ಇತ್ತೆಲ್ಲ ಗುಡ್ಡೆನೆ ಆಂಡ ಒಂಚೂರು ಚೇಂಜಸ್ ಇತ್ತನು ಇತ್ತೆ ಒಂಚೂರು ಚೇಂಜಸ್ ಉಂಡು ಕೂಡ. ಇಲ್ಲೊಂದು ದುಂಬು ಇಂಚ ಇಜ್ಜಾಂಡು ಮಣ್ಣದ ಗೋಡದ ಇಲ್ಲಾದಿತ್ತಂಡು ಆಯ್ತಾ ಒಂಜಿ ಅವಶೇಷ ಅಲ್ಪ ಉಂಡು ತುಲೆ ದುಂಬುದ ಇಲ್ಲದ ಒಂಜಿ ಕಂಡಿ ಒಂಜಿ ಮರತ್ತ ಕಂಡಿ ಒಂದು ದುಂಬುದ ಇಲ್ಲದ ಕಂಡಿ ಬೊಕ್ಕ ಮಾತ ಓಲ ಇಜ್ಜಿ ಪೂರ ದುಂಬುದ ಪೋತುನ್ ಲಗಡಿ ಪೋತುನ್ ಅವಳು ಮಾತ ಗುಡ್ಡೆ ಇತ್ತನು. ಆ ದಾದಾ ಕಸಾಯ ಉಂಡ ಮುಳು ಹಾ ಎಂಕಲೆ ಕಸಾಯ ತಿಕ್ಕಿ ಜತೀನಿ ಆಂಡೆ ಪರೋಡಿತ್ತು ತಿಗಿ ಕೊರ್ಲೆ ಪರ್ಕ. ಇನ್ನಿತ ದಿನ ಪರೋಡತ್ತ. ಅವು ಇನ್ನಿತ ದಿನ ಪರೋಡು ಒಂದು ಕಸಾಯ ಕಸಾಯ. ಎಲ್ಲ ಕೊರ್ಪುನ ಅಲ್ಲ ತೋಜು. ಬರಿಯನಾ ಕಸಾಯ? ನೀನು ಆಟಿ ಆಟಿ ಇತ್ತು ಆಟಿ ಅಮಾವಾಸ್ಯದ ಕಸಾಯ ಎಂಕಲೆ ಕಾಂಡೆ ಪರ್ರೆ ಇಜ್ಜಿ ಇತ್ತೊಂಜಿ ಒರ್ಮ ಗಂಟೆ ಕಾಲ ಪರ್ರೆ ಆಂಡ್ ಅಂಚ ಅದು ನಮ್ಮ ಒಂಜಿ ಇತ್ತೆ ಕಸಾಯ ಪರ್ದು ಬೆಲ್ಲ ತಿನ್ಪುಣೆ. ನಮಕ್ ಒಂದು ನಮ್ಮ ಹೊಸ ಸೆಟಪ್ಪು ನಮ್ಮ ಕೋಡೆ ಎಲ್ಲ ಪೋನಾಗ ಶೂಟ್ ಮಲ್ಪೆರಗೋಸ್ಕರ ಕೈಟೆ ಪತೊಂಪೆರ ಬಂಗ ಮುಂಚ ಹೆಲ್ಮೆಟ್ ಟೈಪ್ ನಾವು ಮಲ್ತೀನಿ ನೀನು ಆನ್ಲೈನ್ ತರ್ಪಾಯಿನಿ ನಮ್ಮ ಇಲ್ಲಲ್ಲ ಅಂಚನ ತಿತ್ತನೆ ದಯಬ ಕರ್ತನೆ ಅವು ಬಲ್ಲಿಗೆನಾ. ಚ ದೊಂಬು ಮುಲ್ಪ ಗುವೇಲು ಇತ್ತಂಡು ಇತ್ತ ಅವೇ ಗುವೇಲು ಅಲ್ಪ ಆತನು ಮೂಲು ಫುಲ್ಲು ನಿಗಿತ್ತಿನ ವೇಲು ಅಂಚನೆ ಎದುರುಡು ಫುಲ್ಲು ಕಂಡ ಅದೊಲೆ ನಮ್ಮತ್ತ ಕಂಡ ಸೆಟ್ರ್ನಾಗಲ ಕಂಡ ಒಂಜಿ ಅಲ್ಪದ ಬಟ್ ಬಾರಿ ಬ್ಯೂಟಿಫುಲ್ ಆದುಂಡು. ಈ ಸಾರಿ ಏನು ಮಲ್ತೀನಿ ಚಿಕ್ಕಪ್ಪ ಅಂಚ ಬೊಕ್ಕ ಮೂಲು ಮಾತ ಕಿದೆ ಮಾತ ಇತ್ತಂಡು ಅವಿತ್ತ ಓಲೆಜ್ಜಿ ಕಿದೆ ಇಜ್ಜಿ ಅವಳು ದೆಕ್ಕುನಾ ಅವಳು ದೆಕ್ಕುನು. ಓಕೆ ಕೋರಿ ಕೋರಿ ಪ್ರಿಪರೇಷನ್ ಆವೊಂದುಂಡು ಕೋರಿ ದೆಕ್ಕಗ ನಾನು ನಿಜ ಮನೆ ತಲಕ ಕಡಪೆಗಲ್ಲಡು ಗೊಲ್ಲೇರ ಬಲ್ಲಿಗೆ ಮೇ ಮುಂಡು ಕಡಪೆಗಲ್ಲಡು ಗೊಲ್ಲೇರ ಬಲ್ಲಿಗೆ ಅಪ್ಪನ ದಿಗಲಡಿ ಗೊಲ್ಲಾಕ ಅವನಿಗೆ ಅದೇ. ಓಕೆ ನಮ್ಮ ಕೋರಿ ಕೋರಿ ಕ್ಲೀನ್ ಮನ್ಪುಗ. ಕೋರಿ ಬಂದ ದಾದ? ಕೋರಿ ಬಂಡ ಚಿಕನ್ ಟೈಸನ್ ಅಂದು ನಿಕ್ ರಜಾನೇ ನೀ ಅದೇ ಮಂತಿ ಈ ಓಲ್ ಬೇಲೆ ಒಬ್ಬನಿ ಕುಲು ಕಾಯಿ ಮಾರಕ್ಕೆ ಬರ್ತಿರ್ತೀನಿ ಮಾರಕ್ಕೆ ಬರ್ತಿರ್ತೀನಿ ತುಕ ತೋಜು ಟ್ಯಾಟು ಲೆಕ್ಕ ಆತುಂಡು ಟಾಟಾ ಲಗನ ಆದ್ರೆ ಎರಡು ಸಾವಿರ ಕಮ್ಮಿದ ಕಮ್ಮಿದ ಟ್ಯಾಟು ಧರ್ಮಗಾಯಿನ ಕಮ್ಮಿಲ್ಲ ಆತು ಧರ್ಮಗಾಯಿನ ಅವತ್ತು ಓಲ್ ಮರ ಕಟ್ತೀರಿ ನೀ ಅವಳು ಮನೆ ಮನೆಯಲ್ಲಿ. ಬೆಳಕ ಇದೆ ಪೆರ್ಮೆ ಜಾರ್ದ ಬೂರ್ನ ಜಾರ್ದ ಬೂರ್ನಿ ಬೂರ್ದಿ ಅವಲೇ ಆಡ ಒಂಜಿ ಟರ್ನ್ ಆತು ಜಾರ್ದಿ ಹಾಂ ಹಾಂ ಹೇಗದಲ್ಲ ಪೂ ನೊಂದಿ ಜನ ಮರ್ದು ಸಣ್ಣ ಮಮ್ಮುಟ್ಟ ಸರ್ ಜಂಡು ಬಾಮ್ ಹಾಂ ಜಂಡು ಬಾಮ್ ಹಾಂ ಆಯ್ತೆ ಜಂಡು ಬಾಮ್ ತಾರೆ ಗೊತ್ತುನೆ ಕದಮೆ ಬೇಡ ಕಮ್ಮಿ ಯಾರು ಆಯ್ತು ಓ ಆರ್ಲ ಆಯ್ತು ಅದು ಕಮ್ಮಿ ಆವು ಓ ಆರ್ಲ ಜಂಡು ಬಾಮುನು ಊರಿನ ಬೊಬ್ಬ ದಾದ ಐಡ್ದ ಎರಡು ಓಲಿನಿ ಹಾಕುದು ನಾತ್ತೆ ಕುಯ್ತದು ಯಾನ್ ಮುರಣಿ ಜಾರನೆ ಕಂಚನೆ ಅಂತ ಓಲಿನಿ ಸ್ಪ್ರೇ ಉಂಡದ ಹಾಂ ಅವೇನು ಇಂದುಲ ಅಂಚೆ ಬಾ ಒಂದು ಬಾಯ್ಲರ ಬಾಯ್ಲರ್ ಅತ್ತ ಹೌದು ದುಮ್ಮದ ಮರ್ದವು ಆಯ್ತಾ ಅವು ಕಸಾಲೆರೆ ಪುಚ್ಚ ವೆಜ್ ಬುಚ್ಚ ಮೂಲ ಹೊತ್ತು ನಾನ್ ವೆಜ್ ಅಂದ ವೆಜ್ ಪುಚ್ಚ ನಾವು ಅಂದ ಅಂಚ ಪಂತಿನ್ ಪುಂಡ ಇದೆ ಅಂಚ ಅವಲ್ತದೆ ಅಂಚ ಪಂತಿ ಏನು ಮನೆ ಅದಕ್ಕೆ ಇಡೇ ಬತ್ತನ ಮಾತ್ರ ನಾನ್ ವೆಜ್ ನಾನ್ ವೆಜ್ ಪ್ರತ್ಯೇಕ ಸಾಪು ಒಲ್ಪೇತು ನಾನು ಧನು ಧನು ದನಿಲ್ಲಡಲಿ ಮುಲ್ ಪಡೆದೋಡು ಆನಿಲ್ಲಡಲಿ ಕಿಜ್ಜ ವರ್ಕಿಜ್ಜ ವರ್ಕಿಲ್ಲ ವರ್ಕಿಲ್ಲ ಇತ್ತ ವರಕ್ ಮಾತ್ರ ನಿದ್ರೆ ವರ್ಕ್ ಇಚ್ಚಿ ಸೈತ್ರ ಮೇಲೆ ಗೊತ್ತಲ್ಲ ಸೈತ್ರ ಬೆಲೆ ಗೊತ್ತಲ್ಲ ಹಾಲು ಕೊಡ್ತಿ ಸೈತ್ರ ಕಲ್ಪೆರ ಗೊತ್ತಲ್ಲ ಸೈತ್ರ ಬೊಕ್ಕೊರ್ತಿ ಮೂಲಿಚ್ಚಿರಾರು ಆರು ಮೂಡ ಬಿದ್ರೆ ಎಡುಪ್ಪನೆ ಹ್ಞೂ ಏಪೋತೆ ಆರು ಏಪ ಸಮಯ ಆಯ್ತ ಆನೇರ ಬತ್ತಿರಪ್ಪ ವೀಡಿಯೋ ಬರ್ದಿತ್ತೆ ತಿಂಗಳು ಗೊರ ಬರ್ಪನೆ ಅರೆ ಬರ್ರೆ ಅಪ್ಚತ ಮೂಡ ಬಿದ್ರೆ ಬರೋಚ್ಚ ಈ ಈ ಕೊಡ್ಲಾರ್ದ ಮನೇಲಿ ಗೋಪನೆ ನಮ್ಮ ಅಜ್ಜನ ಗೋಪನೆ ಅಂತ ಈ ಕೊಡ್ಲಾರ್ದ ಮನೇಲಿ ಗೋಪನೆ ಇಲ್ಲಡೆ ಅಪ್ಚ ಅಜ್ಜನ ಅಂದೆ ಯಾವಾಗಲ್ಲ ಇಜ್ಜಿ ಅರೆ ಡೇ ನೈಟ್ ಡ್ಯೂಟಿ ಉಪ್ಪುನತೆ ಎಂಚ ಬರ್ಪೇನು ಇನ್ನು ಫುಲ್ ಚಿಕ್ಕಮ್ಮನ ಹಾಕಲನೆ ಹವಾ ಮುಳು ಮಾತ ಚಿಕ್ಕಮ್ಮನ ಹಾಕಲು ಉಲ್ಲೇರು ಒಂಜಿ ರಡ್ಡ್ ಮೂಜಿ ಮೂಜಿ ಚಿಕ್ಕಮ್ಮನ ಹಾಕಲು ಪೂರ ಪಪ್ಪನ ಒಂಜಿ ದೊಡಮ್ಮ ಮೆಗ್ಗೆನ ಬೊಡದಿಯಲ್ಲು ಮೆಗ್ಗೆನ ಮೆಗ್ಗೆಲ್ಲೆನ ಬೊಡದಿಯಲ್ಲು నువ్వు ಮೆಗ್ಗೆನ ಬಾಲೆ ಸೂಸಾನು ಪಿಲಿ ಸೂಸಾನು ಏತ್ ಬೋಡಿರೆ ಇರಗೊಯ್ದಲ್ಲ ಒಂಜಿ 31 ರೂಪಾಯಿ ನಮ್ಮ ಮನೆಯಲ್ಲಿ ನೂದಿರೆಕ್ಲ ಜಂಕ್ಷನ್ ಇಚ್ಚಿ ಏನಪ್ಪ ತೋಟ ಒಗ್ಗನ ಇಂಚಲ ಕಾಣಲಿ ಕೇನೋಡು ಜಂಕ್ಷನ್ ಇರ ತೋಟಕ್ಕೆ ಹೋಗ್ರಣ ನಾವು ಕೋಲಿ ಅತ್ತಿ ಕೇನೋಡು ದಾಲೆಜ್ಜಿ ತಗೊಳ್ಬೋದು ಮೂಲು ಮೂಲೆ ತೋಲ್ತಾನೆ ಕಾಣೆ ಏರ್ನಿಲ್ಲ ಹಾ ಏರ ತೋಟ ಎಲ್ಲ ಕಾಣುವೆ ಹೌದಿ ಒಂಚೇನು ಆತೊಂಜಿ ಫ್ರೀಡಮ್ ಈ ರೀತಿ ಕೆಲವರು ವಾಟರ್ ಕೊರ್ಪೆ ನಿಕ್ಲ ಇರ ಮಾತ್ರ ಅದು ಬಜ್ಜೆ ಇಲ್ಲ ಅಂದ್ರೆ ವೆಜ್ ಅಂದ್ರೆ ಕೈಲ್ ಕೈಲ್ ಕಾಣ ಇರಲ್ಲ ಆ ಕೈಲ ಕಣಪೀರ್ ಯಾರು ಮಾಮ ಕಣಪೀರ್ ಬಣ್ಣ ಅದೇ ಮೀಕಲೆ ಇರೇನಿಗೆ ಹೇಳ್ನಾಕನೆ ಬಜ್ಜೆ ಇಲ್ಲ ದಾರ ಇಲ್ಲ ನೋಡಿ ನಿಕ್ಲ ಅಂಚೆ ಕೆಲವರು ವಾಟರ್ ಕೊರ್ಪೆ ತೋಟದ ನಾಲ್ ತುಂಡು ನಾಲ್ದು ಬಜ್ಜೆ ಇದ್ದನು ಅದೇ ಕೆಲವರು ವಾಟರ್ ಕೊರ್ಪೆ ಕೈ ವೀರ ಆವಡು ಹಾಂ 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 ಕರ್ತು ಕೊಡ್ರೆ ಕೊರ್ಪು ನಮ್ಮ ಕಾಸು ನಮಕ್ಕಿ ಅಕ್ಲೆ ಕಾಸು ಕೊರ್ರಿ ಇಜ್ಜಿ ಹಾ? ಹಾ ಅಂಚ ಏರೆ ಕಾಸು ಕೊರ್ರೆಜಿ ಆ ತೋಟದಾಗ ಕಾಸು ಕೊರ್ರಿ ಇಜ್ಜಿ ಬೊಕ್ಕ ಕಾಸು ನಾವು ಕರ್ತೀನಿ ಅಕ್ಲಿ ಅಂತ ಹಾ ಚಾನ್ಸ್ ಮಾರ್ ಅಲ್ಪ ಬೇಲೆ ಸೇರು ನೆಡ್ಡೆ ನಾನು ಏನು ನನ್ನ ಫೆಸಿಲಿಟಿ ಗಂಟೆನಾ ಗಂಟೆ ಒಂದು 10 ಚಿಲ್ಲರೆ ಅಂಡು ಚಾಯ್ ಅಬ್ಬು ಬುಜಿ ಇಂಜಿನ ಬುಜಿ ಸೋಕು ಪೋಡ್ರೆ ಕಗ್ಗರ ಪೂಡತ್ತ ಅವಲ ಪೋಡ ಪೂ ಆಯ್ತು ಉಲೈದು ಕೋರಿಡುಲ್ತು ಪೂ ಅಥವಾ ಉಲೈದು ಕಲ್ಜ ನೇನು ಅಣ್ಣ ಪೂ ಹಾಂ ಅವು ಪೂವ ಹ್ಮ್ ಐನಾರ ಯಬ್ಬಿ ಅವು ಯಾവുಂಡು ಅಜ್ಜರಿಗೆ ಐನರ ಹೆಚ್ಚು ಅಜ್ಜರಿಗೆ ಯಾವಂದು ಸೇರ್ಸಿ ಪುಳಿ ಅಂದು ಅಜ್ಜರಿಗೆ ಒಂಜಿ ಕಮ್ಮಿಡ್ಲು ಒಂಜಿ ಒಂಜಿ 10 ಕೆ ಜಿ ಅಲಗ ನೋಡುತ್ತೆ ಒಂಜಿ ಪುಲ್ಯ ಅದು ಮನೇಲಿ ನೀನು ಕೋರಿ ಕಡ್ಪಾರೆ ಗುಳಿಗನ. ಪಿನ್ಯ ಕೋರಿ ಕಡಪುನೆ ಅತ್ತಮೆ ಕೊಯ್ಪುನೆ ಕೋರಿ ನೆಂಚ ಕಡಪುನೆ ಕುರಿ ಪೂರ ಕಡಪುನೆ ಕೋರಿ ಕೊಯ್ಪುನೆ.